Hello guys, welcome back to my channel. YouTube. Hello guys, welcome back to my Hello guys, welcome back to my YouTube channel. Ini uncle chicken fried rice mantondilla bale nenchamanni tuka pi ಮತ್ತೆ ಫ್ರೈಡ್ ರೈಸ್ಗೆ ಫಸ್ಟ್ ನಮ್ಮ ನುಪ್ಪು ಬೇಯರದಿತ್ತ ಪಂಡಾನು ವಿಸಿಲ್ ದೀತಿಜಿ 1 kg ಅರಿ ಪಾರ್ದು ನುಪ್ಪುನಿತೆ ಬೇಯರದಿಯ ಉಪ್ಪು ಪಾರ್ದು ದೀತ ಇತ ಉಕ್ಕರದುಂಡು ಅವು ಬೇಯಡು ಅದಕ್ಕೆ ಇಂಚನೆ ಬೇಯರದೀನಿ ಅದಕ್ಕೆ ಎಂಕ್ಲಿತ ಅರ್ಧ kg ದಾತು ಕೋರಿದೆ ತೊಂದ ದೇನು ಸಣ್ಣ ಸಣ್ಣ ಮೂರ್ತ ಮಸ್ತ್ ಇವತ್ತು ಎಲೆಲ್ಯ ಮೂರ್ತ ಕಟ್ ಮಂತದ ಇದಕ್ಕೆ 2 ಚಮಚ ವಾಂಕ್ಲವರ್ ఒక 1 ಚಮಚ ಎಡ್ಡೆ ಮೆಣಸಿ ಪುಡಿ ఒక 1/4 ಚಮಚ ಮಂಜಳ ಪುಡಿ ರುಚಿಗೆ ಬೋಡೈನ ಉಪ್ಪು ಅದೇ ఒక 1 ಚಮಚ ಸೋಯಾ ಸಾಸ್ ಕಾರ್ನ್ ಫ್ಲವರ್ ಪುಡಿ ಪಣ್ಣದ ನತ್ತಿಗೆ ಮಿಕ್ಸ್ ಮಂತ ದೀತೀನಿ ಆತ ಪಾರ್ದು ಮಿಕ್ಸ್ ಮಂತ ದೀತೇರು ನಾನು ತೂಕಂದು ಒಂಚೂರು ಸೈಡ್ ಒಂಜಿ ಅರ್ಧ ಗಂಟೆ ಅಂಡೆಲ್ಲ ಮಸಾಲ ಒಯ್ಪಡೈಕ್ ದೀಕ ಎಣ್ಣೆ ಬೆಚ್ಚಾರ ದೀಕ ಕಾಯಿಲು ಆಗಿತ್ತೆ ಕೋರಿ ಫ್ರೈ ಮಾಡ್ತೀರ ಫ್ರೈ ಸೋಕು ಕೋರಿ ಕಾಯಿಲು ಇದು ಗಿತ್ತೊಂದಿಲ್ಲ ಗ್ಯಾಸ್ ಉಂಟಾ ಜಾತಿ ಇಂದು ನಮ್ಮ ಸ್ಪ್ರಿಂಗ್ ಆನಿಯನ್ ತೊಂದ ಒಂದೊಂಜಿ ಮಲ್ಲ ಮೂಜಿ ನೀರುಳ್ಳಿ ತೊಂದ ಒಂಜಿ ಕ್ಯಾಬೇಜ್ ಎದ್ದು ಕಾಲು ಬಾರಿ ಕ್ಯಾಬೇಜ್ ತೊಂದ ಬೊಕ್ಕ ಬೀನ್ಸ್ ತೊಂದ ನಮ್ಮ ಬೊಕ್ಕ ಒಂದೊಂಜಿ ದೊಣ್ಣೆ ಮೆಣಸಿನಕಾಯಿ ಒಂದು ರೆಡ್ ತೊಂದ ಬೊಕ್ಕ ಕ್ಯಾರೆಟ್ ಒಂಜಿ ಮಂತ ದೀತ ಸಪುರ ಒಂದು ಮಂತದ್ದು ದೀತ ಕಟ್ಟು ತೊಂದ ಬೊಕ್ಕೊಂಜಿ ಪೆಪ್ಪರ್ ತೊಂದೊಂಜಿ ಈತ್ ಬೊಕ್ಕ ಚಿಲ್ಲಿ ಸಾಸ್ ತೊಂದ ತೂಕ ಇತ್ತೆ ಎಂಚ ಮಂತ್ನಿಂದು ನಮ್ಮ ಇತ್ತೆ ಒಂಚೂರು ಎಣ್ಣೆ ಬನಲದಿದ್ದು ಎಣ್ಣೆ ಮೈತೊಂದಿಲ್ಲ ಎಂಕಲ್ ತಾರದ ಎಣ್ಣೆ ಯೂಸ್ ಮಂತೊಂದಿಲ್ಲ ನಿಕ್ಲೆ ಗೋವುಲ ಮನ್ಕೊಳ್ಳಿ ಸನ್ಫ್ಲವರ್ಲ ಮನ್ಕೊಳ್ಳಿ ಯೂಸ್ ಮನ್ಕೊಳ್ಳಿ ಇತ್ತೆ ತಾರದ ಎಣ್ಣೆ ಪಾಡ್ಯ ಐಕಿತ್ತೆ ಒಂಚೂರು ಎಣ್ಣೆ ಬೆಚ್ಚ ಒಂದು ಬಂದಾಗ ಎಂಕ್ಲು ಒಂಜಿ ಕೆತ್ತಿ ಪಾಡೋದಿಲ್ಲ ರೆಡ್ ಕೆತ್ತಿ ಪಾಡೋದಿಲ್ಲ ಮೂಜಿ ತೆತ್ತಿ ಪಾಡಿಯ ನಾಲ್ ಬೋಡ ಒಂಜಿ ಕೊಯ್ಯಜಿ ಅರಿಕ್ ನಾಲ್ ತೆತ್ತಿ ಪಾಡಿಯ ನೆಡು ಎತ್ತಿ ಕಾಯಿ ಒಂದು ಆತ ಕಾಯಿ ಬಂದಾಗ ನೀರುಳ್ಳಿ ಪಾದ ಬೊಕ್ಕ ಬರ್ತದೆ ನೆಕ್ಸ್ಟ್ ಕ್ಯಾಬೇಜ್ ಕಟ್ ಮಾಡ್ತಾನೆ ಮಾಡೋದಿಲ್ಲ ಫುಲ್ಲ ಒಂಚೂರು ಫ್ರೈ ಆಡು ಪಾಡ್ಯ
మంచిది కమ్మి మంచిగా ಕ್ಯಾಪ್ಸಿಕಮ್ ಪಾಡ್ದಾಗ ಇತ್ತ ಉಪ್ಪು ಪಾಡೋದಿಲ್ಲ ಇದು ಒಂದು ಸ್ಪೂನ್ ಒಂದೆರಡು ಸ್ಪೂನ್ ಉಪ್ಪು ಪಾಡೋದಿಲ್ಲ ಮಂಜಳ ಪುಡಿ ಪಾಡೋದಿಲ್ಲ ಒಂದು ಸ್ಪೂನ್ ದಾತ ಪಾಡಿಯ ಮಂಜಳ ಪುಡಿ ಸ್ಪೂನ್ ಎಡ್ಡೆ ಮುಂಚಿದ ಪುಡಿ ಪಾಡಿಯ ಒಂದೆರಡು ಸ್ಪೂನ್ ಪಾಡಿಯದು ಸೋಯಾ ಸಾಸ್ ಪಾಡೋದಿಲ್ಲ 2 ಸ್ಪೂನು 5 ಸ್ಪೂನು ಸೋಯಾ ಸಾಸ್ ಪಾಡುವ ಮತ್ತು ಚಿಲ್ಲಿ ಸಾಸ್ ಪಾಡೋದಿಲ್ಲ 2 ಸ್ಪೂನು 2 ಸ್ಪೂನ್ ಇದಾತು ಚಿಲ್ಲಿ ಸಾಸ್ ಪಾಡೋದಿಲ್ಲ ಶಿವನ್ కోరి పాడుందా ఇక్కడ ఫ్రై మంచిది ఫుల్ కట్ట కట్ట మంచిదా పాడుందా ಇದಕ್ಕೆ ಕೊರಂಟ್ ಪಾಡುಂದಿಲ್ಲ ಫ್ರೈ ಮಂತಂದಿಲ್ಲ ಕೊರಂಟ್ ಪಾಡ್ದು ಗೇರು ಬೀಜ ಗೇರು ಬೀಜ ಬೋಂಡ ಪಾಡೋಳಿ ಪಾಡೋಳಿಂದ ದಾಲೆಜ್ಜಿ ಎಂಕಿ ಪಾಡೋದಿಲ್ಲ ಗಾಯತ್ರಿ ಅಂತ ಕಾಡ್ಗ మన ఉప్పు మిక్స్ మనకైతే కడవ 10 ఇతన ఫ్రైడ్ రైస్ రెడీ అండి भारी शौक आते हैं पूरे लीला ट्राई मन प्ले मरा पची सब्सक्राइब मन प्ले लाइक मन प्ले शेयर मन प्ले ఏంటండి కుస్తీ ఆడుతున్నా భారీ రుచిండు తినలే నికుల మన ప్లే బొక్క తినలే భారీ రుచిండు like, subscribe, man play.